ಅರ್ಸಿ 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 क्या म्यूट लाइव दी थी मैं शोभा हाय अंद ಅವ ಅಂದ್ಯಾ ಅಂದ್ ಆಫ್ ఉండవు అవన్నీ బ్లాక్ బరుందియా ಶೋಭಾ ಹಾಯ್ ಅರ್ಚಿತಾ ಮೇರೆಗ ಬೊಬ್ಬೆ ಪಾಡು ನೀ ಪಾಡು ಬೊಬ್ಬೆ ಫ್ಯಾನ್ ತಿರುಗುನ ತೋಜೊಂದುಂಡು ಅವೇ ತೋಜುನು ಖಾಲಿ ಅಲೆಗ್ ಮಾರ್ ಲೈಕ್ ಆ ಪಾರ್ದೆ ಬರೊಂದಿಜ್ಜಿ ಶೋಭೂಗೆ ಶೋಭಾ ಏನ ಗೂಗಲ್ ಪಿನ್ ಆ್ಯಡ್ ಮಂತಾಂಡಿ ಆರ್ಸಿ ಆರ್ ಮಂತೇರ್ ಮಂತ್ ಕೊರಿಯರ್ ಇದು ದಾದ ಇಂಚ ಅವಂಚೇರಿ ಸಚಿನ್ ಪೂಜಾರಿ ಮುರಣಿ ಕೋರಿ ತಿಂದಾರ ಕೋರಿ ತಿಂದಾರ ಇರು ಹೇಯ್ ಚಾ ಆಯ್ತಾ ಆಯ್ತಾಯ್ತು ನಿಮ್ದಾಯ್ತಾ ಸಚಿನ್ ಬತ್ತನ್ ಬತ್ತನ್ ಬತ್ತಿಂದಾದ ಎದುರ್ದ ಸ್ಕ್ರೀನ್ದ ಬತ್ತೀನಿ ಮೊಬೈಲ್ದ ಬೈಚು ಅವಸ್ಥೆ ಅನ್ನ ಬತ್ತು ಗ್ಯಾಲರಿದ ಬರ್ತೀನಿ ಇಂಚ ಬರ್ಪುಜ್ಜಿ ಹರ್ಷವು ಇಂಚ ಬರ್ಪುಜ್ಜಿ ಬತ್ತನ ಬತ್ತನ ಪೋ ಬತ್ತನ ಇರು ಗ್ಯಾಲರಿ ಸೆಲೆಕ್ಟ್ ಮಾಡ್ತಿದ್ದಾರಿಯೇ ಓ ಅವು ಆಪುಜಿ ಹರ್ಷಿ ಇನಿ ಕೋರಿತಿಂದ ಯಾಮಂತಿನನಾ ಒಂದು ದಾದೆಯೇ ಆ ಒಂದು ಇಜ್ಜಿ ಅವಕ್ಕೆ ದಾದ ಅಂಪುನು ಈರು ಸುರುಕು ಸ್ಕ್ರೀನ್ ಕ್ಯಾಸ್ಟ್ ಮಲ್ಪನಾಗ ಗ್ಯಾಲರಿ ಸೆಲೆಕ್ಟ್ ಮಲ್ಪೊಡು ಅಕ್ಕೋ ಪನ್ನ ಶೋಭಾ ನನ್ನ ಬೇತ ವೈಕ್ಲ ಪೋಡ್ಚಿ ಯಾವ ಸಚಿನ್ ತೊಂದರಲಿರುಂದಾದ ವನಿತಕ್ಕ ವಿತ್ತವರ್ಪುಡು ಉಪ್ಪಡಿಯ ಹರ್ಷಿ ತೂ ಒಂದಲ್ಲ ತೂಲ ಪೊಕ್ಕಡ ಬನ್ನ ಸಚಿನ್ ಪೂಜಾರಿ ಈ ಇಮೇಜ್ ಓವುಲ ಡೌನ್ಲೋಡ್ ಮಾಡ್ತಾರೆ ಮಾಲ್ತ ದೀತೆ ಅವು ಏನು ಇಮೇಜಿ ಕೊರಿಯ ಕೊರೊಂದು ದಾದೇ ಗಂಗಾರ ಗಂಗಾರ ಅತ್ತತ್ ಮಂತ್ರ ದೇವತೆ ಪದ್ದೊಂಬ ಹೈಡುಳ್ಳೇರು ಪ್ಲೀಸ್ ಬಂದು ಲೈಕ್ ಮಾಡಿ ಮತ್ತೆ ಇರು ವೈಟ್ ಡೌನ್ಲೋಡ್ ಮಲ್ತಾರೆ ಪನ್ನೆಗೆ ಯಾನ್ ಪಿಂಟರೆಸ್ಟ್ ನೈಟ್ ಇಜ್ಜಲ್ಲ ಇವು ಪಿಂಟರೆಸ್ಟ್
ಇರು ಡೌನ್ಲೋಡ್ ಮಾಡ್ತೀನಿ ಅಲ್ಲಿಗೆ ಪೋಲಿ ಪಿಂಟರೆಸ್ಟ್ಗ ಪಿಂಟರೆಸ್ಟ್ಗ ಆ ಒಂದಿಜ್ಜಿಯ ಆ ಅಡೆಗೆ ಪೋಲಿ ಜಸ್ಟ್ ಉಂತು ಪೋಪೆ ಖಾಲಿ ನೀ ಕುಂದೇ ತೋಜವನಿ ಉಂತುಲ ತುಲ ಆ ಬತ್ತಲು ಅಲ್ಪನೆ ಒಂದಿಲಿ ದಿಯೆ ದಿಯೆ ಗುಡ್ ಈವ್ನಿಂಗ್ ಆಲ್ ಗುಡ್ ನೈಟ್ ಆಲ್ ನಿದ್ರೆ ಬರ್ಪುಂಡು ಬಾಯಿಗೆ ನೀವು ಸಚಿನ್ ಚೋಚುನಾ ಇಪ್ಪಡ್ ಇಂಚನೆ ಇಪ್ಪಡ್ ಪನಿಪುಚಿ రగాలే జంది కర్మ వాపు జవు వాపు నెట్ ఆపు ఆపుండవు అని చెప్పు నీ సచిన చెప్పొచ్చు ఉంతులే నన్న ఎడ్డండు నెటే నన్న ఇంచెని మలుపులే నన్న ఇంచెని మలుపే నువ్వు పడంచి ಸಯ್ಯಾಡು ಒಂದೇನೊಂದು ಬರಿಕಿದೀಗ ನಾಂದಾತ ಮಿತ್ತುಕೊನ್ನೋದು ಎಕ್ಸಸೈಸ್ ಮಾಡ್ಕೊಂದೀಪ ಮಿತ್ತಪಾಡು ಇರಗಿದಾದ ನಿದ್ರೆ ಇಜ್ಜಿ ಇನ್ನ ಗ್ಯಾಲರಿ ಎಕ್ಸಸೈಸ್ ಇಜ್ಜಿ ಐಕ್ ತೋಜಾವುಜಿ ಅಂದ ಒಬ್ಬೊಕ್ಕ ದಾದ ಮಲ್ಪುನಿಯ ಮಂಡೆ ಬೆಚ್ಚಾಪುನ ಎಂಕ್ ಹೆಲ್ತ್ ಟಿಪ್ಸ್ ಕನಲೆ ಕನಪೆ